ಕೊದಿ ಬಂದುಂಡತಿ ಕೆತ್ತಿ ಪಾಡುಗೆತ್ತೆ ಉಪ್ಪು ಬರ ಚೆಕ್ ಮಲ್ತೆ ಉಪ್ಪು ಖಾರ ಕರೆಕ್ಟ್ ಉಂಡು. ಈಗಲೇ ಮಸ್ತ್ ಗ್ರೇವಿ ಅದು ಬೋಡಂಡ ದಾದಾನ ಪುಡಿ ಗೊತ್ತುಂಡು ಗೈಸ್. ಗೋಡಂಬಿ ಪಾಡ್ದು ಗ್ರೈಂಡ್ ಮಲ್ಪನಾಗುಂಡೈತೆ ಮುಚ್ಚಲ್ದಿಕ್ಕ ಗೋಡಂಬಿ ಒಂದು ಗ್ರೈಂಡ್ ಮಲ್ಪತ್ತೆ ನಮ್ಮ ಮಸಾಲ ಪಾಡ್ದು ಅಪ್ಪಗನೆ ಗೋಡಂಬಿ ಪಾಡ್ದು ಗ್ರೈಂಡ್ ಮಲ್ತಾರೆ. ನಾನು ಒಂತೆ ತಿಕ್ಕದು ಬರ್ಪುಂಡು ಮಸಾಲ ನಿಕ್ಲಿ ಇಷ್ಟ ಇತ್ತಂಡ ಇಷ್ಟ ಇಜ್ಜಿನ ಇಂಚಿನ ಸಾಂಬಾರು ಮಲ್ಪುದು ಸೂಪರ್ ಆಪುಂಡು. ಒಂಜಿ 10 ನಿಮಿಷ ಕೊದ್ಯಾಡ್ ಲಾಯ್ಕ್ ಸೂಪರ್. ಇದಕ್ಕೆ ಇಂಚ ಬತ್ತಿನ ತೂಕ ಗೈಸ್. ಗೈಸ್ ಎಂಚೊಲ್ಲರು ಹುಷಾರುಲ್ಲ ನೆಕ್ಲ ಮಸ್ತ್ ಹುಷಾರುಲ್ಲ ಗೈಸ್. ನೀ ಕಾಂಡೆ ವರ್ಷ నీకు ఇంచిన వర్స్ ఇస్తుండ దాదా కాండ తిండి మళ్తారు గైస్. చిన్న ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೂಲೆ ಅಂಚನೆ ಲೈಕ್ ಕೊರ್ಪುನ ಮರಪ್ಪಚ್ಚಿ ಒಂಜೊಂಜಿ ಲೈಕ್ ಕೊರ್ಲೆ ವೀಡಿಯೋ ತೂದೆಂಗ್ಲೆ ಸಪೋರ್ಟ್ ಮಲ್ಪಲೆ. ಸಪೋರ್ಟ್ ಇಂಪಾರ್ಟೆಂಟ್ ಉಂಡು ವೀಡಿಯೋ ತೂದು ಮಸ್ತ್ ಸಪೋರ್ಟ್ ಮಲ್ಪುಂಡು ಗೈಸ್. ಇನಿ ದಾದ ಗೊತ್ತುಂಡೆ ಎಂಕ್ಲ ಎಲ್ಲಡ ಕೆತ್ತಿ ಸಾಂಬಾರು ಎಂಚ ಮಲ್ಪುನಂದು ತೂಕ ಗೈಸ್. ಎಂಚ ಕೆತ್ತಿ ಸಾಂಬಾರು ಮಲ್ಪೆ ಏನು ಬರ ಮಸಾಲ ಪಾಡುಬೆಂದು ಬಲೆ ಗೈಸ್ ತೂಂದು ಬರ್ಕ ಫುಲ್ಲು ಮೋಡ ಆಯ್ತು ಅಂಚನ ಚೂರು ಕ್ಲಿಯರ್ ತೋಜೊಂದಿಜ್ಜಿ ವೀಡಿಯೋ ಗೈಸ್. ತುಲಿ ಫುಲ್ಲು ಮೋಡ ಆಯ್ತು ಕಾಂಡೆ ನೀವಿ ಬಸ್ಸಲ್ಲ ಬಸ್ ಬತ್ತು ಪೋದಾಯ್ತುಂಡು ಐತೆ ಮೋಡ ಕಂಡ ಬಟ್ಟೆ ಮೋಡ ಉಂಡು ಬಲ್ಲೆ ಗೈಸ್. ರಪ್ಪ ಕೆತ್ತಿ ಸಾಂಬಾರು ಮಲ್ಪಗ ಸಿಂಪಲ್ ಅದು ಬೇಗ ಆಪುಂಡು ರಪ್ಪ ಆಪುನವೇ ನಿಕ್ಲಿ ಅಡುಗೆ ಪಂದು ಕೊರ್ಪುನು ಏನು ಬಲ್ಲೆ ಗೈಸ್. ಬೈಯರದಿತ್ತೆ ಗೈಸ್ ತುಲಿ ಇನ್ನೇ ಬೈಯಕ್ಕೆ ಕೆತ್ತಿ ಸಾರು ಮಲ್ಪಗ ಅಂತ ಇನ್ನೊಂಜಿ ವೆರೈಟಿ ಕೆತ್ತಿ ಸಾರು ಮಲ್ಪಗ ಬಂಡದು ಇಷ್ಟ ಆಪುಂದೇನು ಇಷ್ಟ ಅನ್ನೋದು ಲೈಕ್ ಕೊರ್ಲೆ. ಕೆತ್ತಿ ಸಾರು ಏನು ಪ್ರದಿತ್ತೊಂದು ತೂಕ ಗೈಸ್. ಗರಂ ಮಸಾಲೆ ತೊಂದೆ ಅಂಚನೆ 1 ಚಮಚ ಕೊತ್ತಂಬರಿ, ಅರ್ಧ ಚಮಚ ದಾಸಿಮಿ, 1/4 ಚಮಚದ ಮೆತ್ತೆ, ಅರ್ಧ ಚಮಚದ ಜೀರಿಗೆ, ಬೇವ್ರೆ ಸೊಪ್ಪು ಅಂತೆ, ಇಲ್ಲೇ ತುಂಡು ನೀರುಳ್ಳಿ, ಅಂಚನೆ ಗೋಡಂಬಿ, ಒಂಜಿ ಟೊಮೆಟೊ, ಒಂತೆ ಮುಂಚಿ ಖಾರ ಗೇತ್ ಬೋಡು ಆತು ಮುಂಚೆ ತೊಂದೆ ಏತ್ ಕೆತ್ತಿದ ತೊಂದರು ತೂದು ನಿಕ್ಲೆಗೆ ಏತ್ ಖಾರ ಬೋಡು ತೂದ್ದೆ ತೊಂಡರು ನಾಂಡು. ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ ಸೂಪರ್ ಅಪ್ನಿಚೂರ ಕೆತ್ತಿ ಸಾರು ಮಲ್ಪೆ ಸೂಪರ್ ಅಪ್ನು ಓಡ್ ದೋಸೆ ಓಡ್ ರೊಟ್ಟಿಗೆ ದೋಸೆಗೆ ಸೂಪರ್ ಅಪ್ನು ತುಲೆ ಕೈ ತಲ್ದು ಜುಪ್ಪ ಬತ್ತಲಿ ಗೊತ್ತಾಯ್ತು ನಾ ಕಮೆಂಟ್ ಕೇಳಿನ ಗೈಸ್. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಚರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲೆ ಪೂರ ವೀಡಿಯೋ ತುಲೆ ಸಪೋರ್ಟ್ ಮಲ್ಪಲೆಂಕ್ಲ ವೀಡಿಯೋಗ್ಲ ಉಂಡತೆ ಎನ್ನ ಪಾಡು ಫ್ರೈ ಮಲ್ತುನ್ಗ ತಾರೆ ಬೋಡಂಡ ಪಾಡೋಲಿ ಬೊಕ ಪುಳಿ ಕಡಿಮೆ ಇತ್ತಂಡ ಮುನ್ಕೆದ ಪುಳಿ ಎಲ್ಲ ಪಾಡೋಲಿ. ಯಾನೊಂದು ಮಿಕ್ಸ್ ಗರಂ ಮಸಾಲ ತೊಂದೆ 10 ರೂಪಾಯಿ ಪ್ಯಾಕೆಟ್ ಬರ್ಪನತೆ ಫುಲ್ ಇಜ್ಜಿನ ಸೊಪ್ಪು ಚೆಕ್ಕೆ ಪೂರುಂಡೆ ಎಡ್ಡೆ ಮುಂಚಿ ಲವಂಗ ಪೂರುಂಡತೆ ಮಿಕ್ಸ್ ತೊಂದ ಗರಂ ಮಸಾಲ ನಿಕ್ಲು ಜಾಸ್ತಿ ಕೆತ್ತಿಗೆ ತಾರೆ ಪುರ ಪಾಡ್ರೆ ಬಲ್ಲೆ ಒಂಚೂರು ತಾರೆ ಪಾಡು ಸಾರುಗಲ ಆಯ್ತು ಜಿನ್ನ ಜಾಸ್ತಿ ತಾರೆ ಪನ್ನತೆ ಟೇಸ್ಟೇ ಪೋಪುಂಡು. ಚೋರ ಕೆತ್ತಿ ಸಾರು ಮಲ್ಪೈತೆ ಎಣ್ಣೆ ಪಾಡು ಫ್ರೈ ಮಲ್ತು ನೋಡು ಟೊಮೆಟೊ ಪೂರ ಫ್ರೈ ಮಲ್ತು ನೋಡು ಎಣ್ಣೆ ಪಾಡ್ದು ಟೊಮೆಟೊನ ಲಾಯ್ಕ್ ದೆಕ್ಕಿದಿತ್ತೆ ಕಟ್ ಮಲ್ತಿಯನ್ನು ಕೆತ್ತಿ ಒಂಚು ಬೇಯ್ಯಡಂದು ಕೆತ್ತಿ ಬೇಯ್ ಒಂದುಂಡತಿ ಗೈಸ್. ಒಂಜಿ ಎಲೆ ಸ್ಪೂನ್ ಉಡು 3 ಸ್ಪೂನ್ ಆವಡು ಒಂದೇ ತಾರೆ ಐತೆ ಪೊತ್ಪೊನ್ಗ ಮೀನು ಕೋರಿಗೆ ಪಲ ಪೊತ್ತು ಪರೋಡು ತಾರೆ ಒಂದು ಟೇಸ್ಟಿ ಚೇಂಜ್ ಇಪ್ಪುಡು ಅರೆ ತೆನ್ನೆ ಪಾಡ್ದು ಪೊತ್ತೊನ್ಗ ಲಾಯ್ ಕೆಂಪು ಕಲರ್ ಬರೋಡು. ಫ್ರೈ ಮಲ್ತೆ ನೈಸ್ ಗ್ರೈಂಡ್ ಮಲ್ಪಗ ಇದು ಏತ್ ನೈಸ್ ಆಪ್ನ ಅದು ನೈಸ್ ಗ್ರೈಂಡ್ ಮಲ್ತ ಬತ್ತನ್ನಾಂಡು ತುಲೆ ಒಂತೆ ನೀರು ಪಾಡ್ದು ತುಲೆಗೆ ಸಿಂಚೆ ಬರೋಡು ಕಲರ್ ಗ್ರೈಂಡ್ ಮಲ್ತಂಬರ್ಕ ಮಲ್ತಂಬತ್ತಲಿ ನೈಸ್ ಆವಡು ಇತ್ತು ನೈಸ್ ಆವಡು ರೆಡಿ ಮಾಡ್ತೀವಿ. ಉರಿದಿದ್ದೆ ಒಂಜಿ 4 ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದೆ
ಅಂಚನೆ ಅರ್ಧ ಚಮಚದ ಮಂಜಲ್ ಪಾಡೋದಿಲ್ಲ ಎಣ್ಣೆಗೆ ಮಂಜಲ್ ತಾಯಿ ಪಂಡ ಈ ಕೆತ್ತಿನ ಫ್ರೈ ಮಾಡ್ತೇವೆ ನೋಡು ಮಸ್ತ್ ಸೂಪರ್ ಆಪ್ನು ಒಂಜಂಚಿ ಕೆತ್ತಿನ ಪಾಡೋಣ ಫ್ರೈ ಮಾಡ್ತೇನೆ 5 ನಿಮಿಷ ಫ್ರೈ ಮಾಡ್ತಂಡೆ ಅವು ಖಾರದ ಪುಡಿ ಇಲ್ಲ ಪಾಡೋಲಿ ಖಾರದ ಪುಡಿ ಇಲ್ಲ ಮಂಜಲ್ ಪುಡಿ ಪಾಡಿಂಚ ಫ್ರೈ ಮಾಡ್ತಾನೆ ನೋಡು ಸೂಪರ್ ಹಾಕೊಂಡು ಗ್ಯಾಸ್ ಸ್ವಲ್ಪ ಜಾಗ್ರತೆ ಕೈಗೆ ಎಣ್ಣೆ ರಸನ ಚಾನ್ಸ್ ಉಂಟು ಕೈ ಗೊತ್ತಾಯ್ತು ಕಮೆಂಟ್ ಕೇಳಿ ಈಗ ಸ್ಟೋಕ್ ಮಾಡ್ತಾ ಫ್ರೈ ಮಾಡ್ತಾನೆ 5 ನಿಮಿಷ ప్లేట్ కొంచెం పడుంగా ಈ ಎಣ್ಣೆಗೆ ನೀರುಳ್ಳಿ ಕಟ್ ಮಾಡ್ತೀವಿ ಅಂದತ್ತೆ ನೀರುಳ್ಳಿ ಪಾಡ್ಗ ಒಂಜಿ ನೀರುಳ್ಳಿ ತಂದೆ ನೀರುಳ್ಳಿ ಫ್ರೈ ಮಾಡ್ತಂಗ ಸೋಪ್ ಮಾಡ್ತು ಫ್ರೈ ಮಾಡ್ತಾನೆ ಅದು ಅಷ್ಟು ಟೇಸ್ಟಿ ಆಗಿ ಬರ್ತದೆ ಕೆತ್ತಿ ಸಾರಡ್ಲ ವೆರೈಟಿ ಕೆತ್ತಿ ಸಾರು ಮಾಡ್ತಿರುತ್ತೆ ಗೈಸ್ ಒರಿ ಒಂದೊಂದು ರೀತಿ ಮಾಡ್ಬೇಕು ಯಾನಿಂಚ ಕೆತ್ತಿ ಸಾಂಬಾರು ಮಲ್ಪುನು ಪಂಡ ಒನಸಗ ಬೊಕ್ಕ ದೋಸೆ ರೊಟ್ಟಿ ಪೂರೈಕ್ಲ ಹೊಡತ್ತೆ ಗೈಸ್ ಮತ್ತೆ ಬೇವಿನ ಸೊಪ್ಪು ಪಡೋಣ ಕಸ್ತೂರಿ ಮೇಥಿ ಪಾಡೋಲಿ ಅಶೋಕ್ ಮಂತ್ ಫ್ರೈ ಮಾಡ್ತಾನಗ ಒಗ್ಗರಣೆ ಜೀರಿಗೆ ಇಬ್ಬರ ಪಾಡೋಲಿ ಇಷ್ಟ ಇತ್ತಂಡ ಇಷ್ಟ ಇದ್ದಿಂದ 1/4 ಇಂಚ್ ಎಲ್ಲ ಮಲ್ಪೋಲಿ ನಾವು ಮಸಾಲ ಕಡೆ ರೀತಿನ ಪಾಡೋಣ ನಮಗೆ ಏತ್ತು ಕೆತ್ತಿಗೆ ಸಾರು ಕೂಡ ಅಂದ ತೂದು ಉಂಟು ಟೇಸ್ಟ್ ತಕ್ಕ ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಸಾಂಬಾರು ಪಾಡಿಬೇಕ ಚಿಕನ್ ಒಲ ಮಸಾಲೆ ಇತ್ತಂಡ ಮಸಾಲೆ ಎಲ್ಲ ಪಾಡೋಲಿ ಸೂಪರ್ ಒಳ್ಳೆ ಟೇಸ್ಟ್ ಅದು ಬರ್ಪುಂಡು ಗೈಸ್ ತುಲಿ ಸುಕ್ಕ ಮಸಾಲೆ ಮೀನು ಇತ್ತಂಡ ಸೂಪರ್ ಆಗ್ತದೆ ಮಕ್ಕೇತು ತೆಳುಬುಡು ತೂದು ಪಾಂಡಾಂಡೀರು ಗ್ಯಾಸ್ ಫಾಸ್ಟ್ ತಿನ್ನಾಂಡು ಒಂತೆ ಕೊದ್ದಿಯೋಡು ಒಂದು ಕೊದ್ದಿ ಬತ್ತಿ ಬೊಕ್ಕ ಕೆತ್ತಿ ಪಾಂಡಾಂಡು ಒಂಜಿ 5 ನಿಮಿಷ ಕೊದ್ದಿಯಾಡು ಕೊದ್ದಿ ಬರೋದುಂಡತಿ ಕೆತ್ತಿ ಪಾಡಗಿತ್ತೆ ಉಪ್ಪು ಬರ ಚೆಕ್ ಮಲ್ತೆ ಉಪ್ಪು ಖಾರ ಕರೆಕ್ಟ್ ಉಂಡು ಈಗಲೇ ಮಸ್ತ್ ಗ್ರೇವಿ ಅದು ಬೋಡಂಡ ದಾದಾನ ಪಡ್ಕೋತೀನಿ ಗೈಸ್ ಗೋಡಂಬಿ ಪಾಡ್ದು ಗ್ರೈಂಡ್ ಮಾಡ್ಕೊಂಡಾಗೊಂಡಿದ್ದೆ ಇಲ್ಲ ಮುಚ್ಚಲ್ದಿಕ್ಕ ಗೋಡಂಬಿ ಒಂದು ಗ್ರೈಂಡ್ ಮಲ್ಪೋತೆ ನಮ್ಮ ಮಸಾಲ ಪಾಡ್ದು ಅಪ್ಪಗನೆ ಗೋಡಂಬಿ ಪಾಡ್ದು ಗ್ರೈಂಡ್ ಮಾಡ್ತಾರೆ ನಾನು ಒಂತೆ ತಿಕ್ಕದು ಬರ್ಪುಂಡು ಮಸಾಲ ನಿಕ್ಲಿ ಇಷ್ಟ ಇತ್ತಂಡ ಇಷ್ಟ ಇಜ್ಜಿನ ಇಂಚಿನ ಸಾಂಬಾರು ಮಲ್ಪುದು ಸೂಪರ್ ಆಪುಂಡು ಒಂಜಿ 10 ನಿಮಿಷ ಕೊದ್ದಿಯಾಡ್ ಲಾಯ್ಕ್ ಸೂಪರ್ ಇದಕ್ಕೆ ಇಂಚು ಬತ್ತಿನ ತೂಕ ಗೈಸ್
ಇಲ್ಲಿಗೆ ಡೌಟ್ ಇತ್ತಂದ್ರೆ ಕಮೆಂಟ್ ಕೇಳಲಿ. ಕಾಯಿ ಕೊದ್ದಿ ಒಂದು ಪಡಿತೇವೆ 10 ನಿಮಿಷ ಕೊದ್ದಿಯಾಡು. ಒಡಗ ಕೊತ್ತಂಬರಿ ಸೊಪ್ಪು ಹೊಡೆದ್ಮೇಲೆ ಕೆತ್ತಿ ಸಾಂಬಾರ್ ರೆಡಿ ಆ್ಯಂಡ್ ಗೈಸ್. ಇಷ್ಟ ಒಂಜಿ ಲೈಕ್ ಕೊರಲಿ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ವೀಡಿಯೋ ತೂದು ವೀಡಿಯೋಗಳು ಸಪೋರ್ಟ್ ಮಲ್ಪಲೆ ಗೈಸ್. ಪ್ಲೀಸ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಇಂಕ್ಲೆಗ್ ಬೊಕ್ಕರೆಗ್ಲ ಶೇರ್ ಮಲ್ಪಲೆ ವೀಡಿಯೋನು ಬೊಕ್ಕರೆಗ್ಲ ಹೆಲ್ಪ್ ಆಪುಂಡು. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕ ಗೈಸ್.